ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೋಲರ್ ಮಾತಾಡಿ ನಾನು ಹುಷಾರಿಲ್ಲ ಎಂತ ವಿಟ್ಲಾಡುಲ್ಲೆ ವಿಟ್ಲಕ್ಕೆ ದಾಯ ಬರ್ತನೆ ಪಂದಿಂದ ಅದು ಪ್ರಾಜೆಕ್ಟ್ ಪ್ರಿಂಟ್ ಕೊರಿಯ ಹೌದು ಅವೇನ ಮಾಮೂನ ಅಂಗಡಿ ಪ್ರಿಂಟ್ ಕೊರಿಯ 3 ಸಲ ಬರ್ತದೆ ವಿಟ್ಲಾಗೆ ದಾಯಗಿಂದ ನಾನು ಇಲ್ಲಲ್ಲಿ ಬಂತ ದಾಯ 3 ಸಲ ಬರ್ತೇನೆ ಅಂದು ಆಂಡ್ ಬೇಲ್ಯಾಂಡ್ ನನ್ನ ಪಿತಾಡ್ನ ಇಲ್ಲಡಿ ಬಲೆ ಕುಯ್ ಆಂಡ್ ಹೌದು ಹಾಂ ಇಜ್ಜಿ ಅವು ಆತಿಜಿ ಲಾಸ್ಟ್ ಗಾರೆ ಮಂತು ಕೊರ್ಪೆಂಡಿರು ಪ್ರಿಂಟ್ ಮಾಡಿದ್ದಾರೆ ಅವು ಸಾರಿ ಬರ್ಪುಜಿ ಪ್ರಿಂಟ್ ಫುಲ್ ಬರ್ಪುಜಿ ಸೈಬರ್ ಡಾಕ್ಲ ಕೇಂದು ಲಾಸ್ಟ್ ಗಾರ್ ನಡಿಬೆ ಪ್ರಿಂಟ್ ಇಂಟಿಗೆ ಯಾ ಮಂತು ಕೊರ್ಪೆಂಡಿರು ಫಸ್ಟ್ ಪೇಜ್ ಮಾತ್ರ ಆತಿಜಿ ಒಂಜಾರೆ ಕೊರ್ಪೆಂಡಿರು ಎಲ್ಲೇ ಕಾಣುತ್ತೆ ಟೈ ಪ್ರಿಂಟ್ ಬರ್ಪುಜಿ ಸೈಬರ್ಗ್ ಬಯ ತಿರ್ತ ಪ್ರಿಂಟ್ ಎಂಟ್ಗೆ ಬಯ ಸರಿ ಬರ್ಪುಜಿ ಪ್ರಿಂಟ್ ಗಂಟೆ 11 ಗಂಟೆ ಅಂಡ್ ಕುಪ್ಪೆತ್ತ ಚಾಪರಿರ ಪೋಯಿರು ನೊಂಜಿ ಪ್ರಿಂಟ್ ಉಂದು 3 ಸಲ ಪೋಯ ವಿಟ್ಲಾಗ್ ಎಂಚಿನ ಮಂತಿನಲ್ಲ ಫುಲ್ ಯೆಲ್ಲೋ ಕಲರ್ ಅಪ್ಲೈ ಆಗೊಂದಿಜ್ಜಿ ಪ್ರಿಂಟ್ ದೆಪ್ಪುನಾಗ ಒಂದು PDF ಫುಲ್ ಇತ್ತಂಡು ಬಟ್ ಪ್ರಿಂಟ್ ದೆಪ್ಪುನಾಗ ಚೂರು ವೈಟ್ ಬರ್ಪುಂಡು ಅಂಚೆ 3 ಸಲ ಇಲ್ಲಡೆ ಬರ್ತದೆ ಲ್ಯಾಪ್ಟಾಪ್ ಕೊಣೋದಿಜ್ಜೆ ಅಂಡ್ ಅಂಚೆ ಇಲ್ಲಡೆ ಬರ್ತದೆ ಐಟ್ ಪಿರ ಮಾರ್ಜಿನ್ ಸೆಟ್ ಮಂತದ್ದು BG ಕಲರ್ ಸೆಟ್ ಮಂತದ್ದು ಪಾಯ್ ಫಸ್ಟ್ ಅವರ ಬತ್ತೆ ಸೆಟ್ ಮಂತದ್ದು ಪಾಯ್ ಸರಿ ಆತ ಮಂತದ್ದು ಪ್ರಿಂಟ್ ದೆಪ್ಪುನಾಗ ಪಿರಂಚಿನಂಡು ಪಿರ ಬತ್ತದು ಸರಿ ಮಂತದ್ದು ಕೊನೆ ಸರಿ ಮಂತದ್ದು BG ಕಲರ್ ಅಪ್ಲೈ ಮಂತ್ ಕೊನೆ ಪಿರಲಾಯ್ಜಿ ಲಾಸ್ಟ್ಗೆ ಲ್ಯಾಪ್ಟಾಪ್ ಪತ್ತೊಂದು ಪಾಯ್ ಸೈಬರ್ಗೆ ಪೋಯಿಜಿ ಪ್ರಿಂಟ್ ದೆಪ್ಪುನಾಡೆ ಪಾಯ್ ಅರ್ಡ ಫಂಡ ಇಂಚೆ ಅಂದ ಈ ಕಾರ್ ಫಂಡೇರಿ ಮನ್ ದೆತ್ತು ಕೊರ್ಪೆ ಈ ಒಂಜಿ ಪೇಜ್ದ ಫಾರ್ಮೆಟ್ ಕೊರೊಂದು ಪೇಜ್ ಫಾರ್ಮೆಟ್ ಕೊರಿಯೆ ಅಂಚ ದೆತ್ತೊಂಡಿರು ಮಧ್ಯಾಹ್ನ ತಿಕ್ಕೊಂಡಿಗೆ ಮಧ್ಯಾಹ್ನ ಮ್ಯಾರೇಜಿಗೆ ಪ್ಯಾರ್ ಉಂಟು ಅದು ಮ್ಯಾರೇಜ್ ಆದ ಅದ್ರ ಬಂದಾಗ ಪ್ರಾಜೆಕ್ಟ್ ದೆತ್ತೊಂದೆ ಬರಕ್ಕ ಅಂದು ಪ್ಲ್ಯಾನ್ ಮಾಡ್ತದೆ ಸೊ ದ್ಯಾಟ್ಸ್ ಇಟ್ ಇನ್ನಿತ್ತ ಪ್ಲ್ಯಾನ್ ಅಂದುವೆ ನನ್ನ ಚೂರು ಬುಕ್ಕನೆ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ಪೆ ದಾಲ ಕಂಟೆಂಟ್ ಇಜ್ಜಿ ಮದಿಮೆಗೆ ಪಿದಾಡ್ನಾಗ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ಪೆ ಸೊ ಬಾಯ್ ಸಿ ಯು ಲೇಟರ್ ಏನಂತ ಇಲ್ಲಡೆ ಪಿದಾಡ್ನ ಅಮ್ಮ ಪಿದಾಡಿಯಾರ ಅಂದು ಪದರಡಕ್ಕೆ ಮೊಂಡೆ ಪದರಡಾಂದು ಈ ಬೇಲೆದ ನಡುಟ್ಟು ಬೇರೆ ಪುಸ್ತಕಲಿಜ್ಜಿ ಮನಸ್ಲಿಜ್ಜಿ ಅಂದ ಪೋವಂದೆ ಗೊತ್ತಿಜ್ಜಿ ಕೈತಲ್ ಸಂಬಂಧದಲ್ಲಿ ಪೋಡೆ ಹಾಕೊಂಡು ಅಂಚ ಪಿದಾಡ್ನೆ ನಮ್ಮಲ ದುಂಬು ಪೂರ ಪಪ್ಪಣೆ ಪೋವಂದಿತ್ತೇರು ಫಂಕ್ಷನ್ಗೆ ಪೂರ ಮತ್ತೆ ನಾನು ದುಂಬು ಪೂರ ಪಪ್ಪಣೆ ಪೋವಂತೀರು ಫಂಕ್ಷನ್ಗೆ ಪೂರ ಅಂಡ ಇತ್ತೆ ಈ ಸೆಕ್ಕೆಕ್ಕೆ ಪೂರ ಪೋವಂದೆ ಪಪ್ಪಗ ಆಪುಜಿ ದುಂಬುಲ ಭಯಂಕರ ಅಂಚ ನಮ್ಮಲ ಪಿದಾಡ್ನೆ ಮೆಹಂದಿಗೆಲ್ಲ ಯಾನೆ ಮದಿಮೆಗೆಲ್ಲ ಯಾನೆ ಅಂಚ ಅಂದು ಪೋಯ್ ಮಲ್ಲೆಜ್ಜಿ ಪಿತಾಡ್ನಿ ತೆಂಕ್ಲು ಎಡ್ಸ್ಕೊ ಕಣಪುರದಾತ ಜಿತ್ತೆ ಪೇಂಟೆಗೆ ಪೋದು ಅವು ಪ್ರಿಂಟ್ ಉಂಡು ದೆತೊನಿಯರ್ ಉಂಡು ಇತ್ತೆ ಮದಿಮೆಗೆ ಬಂದಾಗ ಚೂರು ಬೇಲೆ ಉಂಡು ಮೆಡಿಕಲ್ ಗ್ಲೋರ್ ಫೇರ್ ಉಂಡು ಅಂಚ ಅಮ್ಮ ಪಿತಾಡ್ತೇವೆ ಒಂಚೆ ಹಾಯ್ ಬಲ್ಲಮ್ಮ ಹಾಯ್ ಮಂದ್ರೆ ಓವರ್ ಆಕ್ಟ್ ಬಂತುಲ್ಲೇ ಏರ್ ಬನ್ನಂಚ ಆಯ್ತಾ ಮನ್ಪುಣೆ ಕಂಪ್ಲೀಟ್ ಆವಡತ್ತೆ ಅಂಬಿ ಎಂಕ್ರೀಜ ಪಿದಾಡ್ನೆ ಒಂದು ವಿಟ್ಲಾಡು ಮದಿಮೆ ಏನು ಹೆಲ್ಮೆಟ್ ಉಂಡಮ್ಮ ಹೆಲ್ಮೆಟ್ ಬೋಡಿ ಅಂಗಡಿ ಉಂಡ ಪೊಯ್ ಹೆಲ್ಮೆಟ್ ಪಾಡ್ನ ಪುಜಲಾಲಪ್ಪ ಅಂಚ ಪಿದಾಡ್ನೆ ಎಂಕ್ಲಿತ್ತೆ ಬಲೆ ಪೊಯ್ ಮೊಬೈಲ್ ಫುಲ್ ಅಂಚ ಎಂಕ್ಲಿ ಪಿದಾಡ್ನೆ ತೂಕ ಮಧ್ಯಮೇದವಳು ವಿಡಿಯೋ ಮಾಡ್ತಾರೆ ಆಪ್ನಾತ ಮಂತ್ವೆ ಸೊ ಬಾಯ್ ಸಿ ಯು ಲೇಟರ್ ಅಮ್ಮ ಒಂಜಿ ಮಲ್ಲಿಗೆ ಅವಡಿಗೆ ಸೈಡ್ ಬಾರ್ದು ಉಂಟೆ ಹಾಯ್ ಬನ್ನಿ ಯಾವ ಮಾತಾ ದಿಕ್ಕಿದ್ಲ ಫಂಕ್ಷನ್ ಕೂಡ ಕಪ್ ಐಸ್ ಕ್ರೀಮ್ ಮತ್ತೆ 3 ಕ್ಯಾಂಡೀನ್ ಸ್ಪೆಷಲ್ ಇಂಕ್ಲಿತ್ತ ಮದಿಮೆ ತಲ್ತಿರೋದು ಏನು ಪ್ರಿಂಟ್ ಪಾಯಿಂಟಿಗೆ ಬತ್ತೆ ಪ್ರಿಂಟ್ ಕೊಡದಿತ್ತೆ ಪ್ರಾಜೆಕ್ಟ್ ಅಮ್ಮ ಕುಲ್ಲಮ್ಮ
ಚಾ ಕೊರ್ಪೆರಿತ್ತೆ ಮಾಮು ಇನ್ನ ಪ್ರಾಜೆಕ್ಟ್ ವರ್ಕ್ ತಿಕ್ಕೊಂಡು ಎಂಕ್ಲಿತ್ತೆ ಜೋಡ್ದ ಅಂಗಡಿ ಪೋಂದಿಲ್ಲ ವಿಟ್ಲ ಬಸ್ ಸ್ಟ್ಯಾಂಡ್ ದೊಡ್ಡ ಇಕ್ಲ ಜಿಂದ ಕಮೆಂಟ್ ಬಾಕ್ಸ್ ಏನು ಅಂತಾರೆ ವಿಟ್ಲಾಡ್ ಓಲೇನ ಡ್ರೆಸ್ ಶಾಪ್ ವಿಟ್ಲಾಡ್ ಅಂತ ಎಕ್ಸಾಕ್ಟ್ ಅದು ವಿಟ್ಲಾಡ್ 9 ಕಿಲೋಮೀಟರ್ ದೂರ ಉಂಟು ಕೊಡಂಗಾಯ್ಡ್ ಜೋಡದ ಶಾಪಿಗೆ ಪೋಂದಿಲ್ಲ ಎಂಕ್ಲ ಎತ್ತಿಯ ಇಲ್ಲಡೆ ಬನ್ನಾಗ ಅಮ್ಮೊಂಜಿ ಜೋಡ್ದು ತೊಂಡೇರು ವಿಟ್ಲಾರ್ದು ತೋಜಾವೆ ಜೋಡು ಬುಕ್ಕದೈತೆ ಗೊತ್ತುಂಡೆ ಆ 1 ಇಯರ್ ಬ್ಯಾಕ್ ಒಂಜಿ ಡರ್ಮಟಾಲಜಿಸ್ಟ್ ಎಂಕ್ಲು ಪೋದಿತ್ತ ಅಪ್ಪಗಾರು ಮೆಡಿಸಿನ್ ಕೊಡ್ದಿತ್ತೇರು ಟ್ಯಾಬ್ಲೆಟ್ ಐಂದೆತ್ತು ನಿಜ ಲೋಷನ್ ರಡ್ ಪಂದಿತ್ತೇರು ಅವು ಚೂರು ಎಫೆಕ್ಟಿವ್ ಉಂಡಿಗೆ ಐಂದೆತ್ತೊಂದು ಪಂಡೇರು ವಿಟ್ಲಾರ್ದು ಅಂಚ ವಿಟ್ಲಾಡ್ ಓ ಮೆಡಿಕಲ್ ಲಾಸ್ಟಿಗೆ ನಾಡ್ದು ಸಿಟಿ ಮೆಡಿಕಲ್ ತಿಕ್ಕೊಂಡು ರಡ್ ಲೋಷನ್ ಐಂದೆತ್ತೊಂಡೆ ಐನ ಮುಟ್ಟೆ ಐತೆ ಕಮ್ಮಿ ಹುಷಾರಾಬೇರು ಬುಕ್ಕದೈತೆ ಅಂತ ಪಂಡ ಬೊಲ್ಪುರ್ದಕ್ಕೆ ಏನು ಸ್ಟ್ರೆಸ್ ಇರ್ತದೆ ಆಯ್ತು ಅಂತ ಪಂಡ ಪ್ರಾಜೆಕ್ಟ್ ವರ್ಕ್ ಸಬ್ಮಿಟ್ ಮಾಡ್ತಾರೆ ಲಾಸ್ಟ್ ಡೇಟ್ 15 ಯೂನಿವರ್ಸಿಟಿ ರೀಚ್ ಆದಿಪ್ಪುಡು ಆಯ್ತು ಬುಕ್ಕದ ನೆಕ್ಸ್ಟ್ ಡೇ ರೀಚ್ ಆಗಿ ನೀನು ಪೂಲ ಕನ್ಸಿಡರ್ ಮನ್ಪುಜಾರ ಅಂಚ ಎತ್ತು ನಿಜ ಅಂತ ಸ್ಟ್ರೆಸ್ ಇರುತ್ತೆ ಬಿಕಾಸ್ ಇನಿ 11 ತಾರೀಕು ಇನಿ ಮನ್ಪೇರ ಆಪುಜಿ ಎಲ್ಲೇ ಮನ್ಪೋಡು ಬುಕ್ಕ ಪದ್ರಾಡೆಕ್ ಮಂತಂದ ಸಂಡೇ ಒಂಜಿ ರಜೆ ಉಂಡು ಎತ್ತು ನಿಜ ಅಂತ ಟೆನ್ಷನ್ ಇತ್ತೆ ಯೂನಿವರ್ಸಿಟಿಗೆ ಪೋದು ಕೊರ್ಪುನೆಡ್ಡೆ ನಾನು ಪೂರ ನೆನತೊಂದಿತ್ತೆ ಆ ಥರ ತನಗ ಜಸ್ಟ್ ಇತ್ತೆ ಯಶಸ್ವಿ ಕಾಲ್ ಮಂತಲ್ದು ಆಯ್ತು ಅನ್ಪಂಡ ಪ್ರಾಜೆಕ್ಟ್ ಸಬ್ಮಿಷನ್ಗೆ ಲಾಸ್ಟ್ ಡೇಟನ್ನು ಎಕ್ಸ್ಟೆಂಡ್ ಮಂತಿದ್ದೇರಿಂದ 31 ಮುಟ್ಟ ಫುಲ್ ಖುಷಿ ಆಗುಂಡು ಎಂಕ್ ನಿಖಿಲ ಜಿಂಜ ಜನ ಕೆಲವು ಡಾಕ್ಟರ್ನ ಪೂರ ಸಜೆಸ್ಟ್ ಮಾಡ್ತಾರೆ ಪುತ್ತೂರದ ಕುಡ್ಲದ ಪೂರ ಆಲ್ಮೋಸ್ಟ್ ವಿಟ್ಲ ಪುತ್ತೂರು ಕುಡ್ಲದ ಮಾತ್ರ ಡಾಕ್ಟರ್ ನಡೆಯಲ ಪೋತೀರು ಸ್ಟಾರ್ಟಿಂಗ್ ಓವು ಟ್ಯಾಬ್ಲೆಟ್ಸ್ ಇಡ್ಲಾತೆ ಓ ಡಾಕ್ಟರ್ನ ಇಡ್ಲಾತೆ ಸ್ಟಾರ್ಟಿಂಗ್ ಒಂತ ರಿಸಲ್ಟ್ ತೋಜುಂಡು ಮುಖ ವಾಪಸ್ ಅಂಚಿನ ಸ್ಟಾರ್ಟ್ ಆಪುಂಡು ಮುಖ ಡರ್ಮಟಾಲಜಿಸ್ಟ್ ನಡಿ ಪೋಲೆಂದ್ಲ ಪಂಡಾರು 1 ವರ್ಷಕ್ಕೆ ದುಂಬುಂದು ಪೊಪ್ಪಗುರ ಜೋರಾದ ಡರ್ಮಟಾಲಜಿಸ್ಟ್ ನಡೆಲ್ಲ ಲೆತ್ತೊಂದು ಪೋತ ಅವಳು ಡರ್ಮಟಾಲಜಿಸ್ಟ್ ಟ್ಯಾಬ್ಲೆಟ್ಸ್ ಬುಕ್ಕ ಲೋಷನ್ ಪೂರ ಕೊರ್ದಿತ್ತೇರು ಟ್ಯಾಬ್ಲೆಟ್ ಪೂರ ತೆತ್ತೊಂದು ಯಾಕ ಪಪ್ಪಗೆ ಕ್ಯೂರ್ ಆದಿತ್ತೇನು ಆ ಟ್ಯಾಬ್ಲೆಟ್ ಅವೇ ರಡ್ ಮೂಜಿನ ತೊಲೆ ಪಪ್ಪ ಕ್ಯೂರ್ ಆದಿತ್ತೇನು 90% ಹುಷಾರಾದಿತ್ತೇರು ಬುಕ್ಕ ಟ್ಯಾಬ್ಲೆಟ್ ತೆತ್ತೊಂದಿತ್ತೇರು ಒಂಜಿ 10 ದಿನ ಹತ್ತದಾನ ಟ್ಯಾಬ್ಲೆಟ್ ಕೊರ್ದಿತ್ತೇರು ಟ್ಯಾಬ್ಲೆಟ್ ತೆತ್ತೊಂದಿತ್ತೇರು ಬುಕ್ಕ ವಾಪಸ್ ರಿಟರ್ನ್ ಪುನಗ ಸೇಮ್ ಟ್ಯಾಬ್ಲೆಟ್ ಕೊರಿಯರು ಟ್ಯಾಬ್ಲೆಟ್ ತೆತ್ತೊಂಡೇರು ಬುಕ್ಕ ಒಂತೆ ಸಮಯಕ್ಕೆ ಪಪ್ಪಗ್ಲಾಂಡ್ ಟ್ಯಾಬ್ಲೆಟ್ ಉಂತಾಗಂಡು ಕಮ್ಮಿ ಆದಿತ್ತಂಡು 90% ಕ್ಯೂರ್ ಆದಿತ್ತು ನಂಚ ಒಂಜಿ ಟ್ಯಾಬ್ಲೆಟ್ ಉಂತದುಂಡತೆ ಒಂಜಿ 4 ದಿನ ಆನಾಗ ವಾಪಸ್ ಸೇಮ್ ಸ್ಟಾರ್ಟ್ ಆವಂದಿತ್ತು ನಂಚ ಟ್ಯಾಬ್ಲೆಟ್ ಉಂತಾಯರ್ನೇ ಆವಂದಿಜ್ಜಾಂಡು ಟ್ಯಾಬ್ಲೆಟ್ ತೆತ್ತೊಂದೊಂದೇ ಇತ್ತೇರು ಮುಲಾಂಪುರ ಮುಟ್ಟ ಒಂದೇ ಇತ್ತೇರು ಜಿಂಜ ದಿನ ಟ್ಯಾಬ್ಲೆಟ್ ತೊಂದೇರು ಎಂಕ್ ದಿನ ಪೂರ ಕರೆಕ್ಟ್ ನೆನಪಿಚ್ಚಿ ಅಂಚ ವಿಷಯ ಕರೆಕ್ಟ್ ನೆನಪುಂಡು ಬಿಕಾಸ್ 1 ವರ್ಷ ಆನಂದು ಅದು ಅಂಚ ಕೊಪ್ಪನೊಟ್ಟಿಗೆ ನಾನು ಪೋದಿತ್ತೆ ಡರ್ಮಟಾಲಜಿಸ್ಟ್ ನಾಡಿ ಯಾರು ಪಂದಿತ್ತೇರು ಡಾಕ್ಟರ್ ನೀರು ಪರ್ಲಿ ತಾಪು ಮ್ಯಾಕ್ಸಿಮಮ್ ನೀರು ಪರ್ಲಿ ಅಂತ ಒಪ್ಪ ನೀರ್ಲ ಪರೊಂದಿತ್ತೇರು ಅಂಚ ಟ್ಯಾಬ್ಲೆಟ್ ಉಂಡತ್ತೆ ಆರ್ಕೋರ ಟ್ಯಾಬ್ಲೆಟ್ ಉಂತಯರ್ನೇ ಆವಂದಿಜ್ಜಾಂಡು ಉಂಟದೊಂದು 4 ದಿನ ಆನಾಗ ವಾಪಸ್ ಸ್ಟಾರ್ಟ್ ಆವಂದಿತ್ತು ಅಂಚ ಜಿಂಜ ಟೈಮ್ 1 ತಿಂಗಳದನ್ನ ಕರೆಕ್ಟ್ ನೆನಪಿಜ್ಜಿಂಕ್ 1 ತಿಂಗಳದನ್ನ ಕರೆಕ್ಟ್ ಆದ ಆ ಟ್ಯಾಬ್ಲೆಟ್ ಪೂರ ತೆತ್ತೊಂದಿತ್ತೇರು ಪಪ್ಪ ಹುಷಾರಿಲ್ಲ ಆದಿತ್ತೇರು ಟ್ಯಾಬ್ಲೆಟ್ ತೆತ್ತೊಂಡಾಗ ಹುಷಾರಿತ್ತೇರು ಕಮ್ಮಿ ಆದಿತ್ತೇನೆ ನಾನು ಒಂಜಿ ದಿನ ಕುಡ್ಲಾಕ್ ಹೋದಿತ್ತೆ ನಾನು ಡ್ರೆಸ್ದ ಅಂಗಡಿಗೆ ಡ್ರೆಸ್ ಆವಡಿತ್ತೆ ನಾನು ಕುಡ್ಲಾಕ್ ಹೋದಿತ್ತೆ ಅಪ್ಪಗೆ ನಡ ಸ್ಕೂಟರ್ ಇಜ್ಜಾಂಡು ನಾನು ಬಸ್ ಹೋಗಿತ್ತೇನೆ ಅಂಚ ಡ್ರೆಸ್ ಪೂರ ಪರ್ಚೇಸ್ ಮಾಡ್ತದೆ ನಾನು ರಿಟರ್ನ್ ಬರ್ರೆ ಬಸ್ ಸ್ಟ್ಯಾಂಡ್ ವೇಟ್ ಮಾಡ್ತೊಂದಿತ್ತೆ ಮಧ್ಯಾಹ್ನದ ಟೈಮ್ ಕೂಡ ಕುಡ್ಲಾಡ ಬಸ್ಸೇ ಇಪ್ಪುಜಿ ಎಂಕಲ್ನ ಸೈಡ್ಗೆ 1 ಗಂಟೆ 3/4 ಗಂಟೆ ಅರ್ಧ ಗಂಟೆ ಮುಟ್ಟ ವೆಯ್ಟ್ ಮಾಡ್ಕೊಡಬಹುದು ಅಂಚೆ ಹಂಗೆ ಬಸ್ಸಿಗೆ ವೆಯ್ಟ್ ಮಾಡ್ತೊಂದಿತ್ತೆ ಬಸ್ ಸ್ಟ್ಯಾಂಡ್ ಪಪ್ಪ ಕಾಲ್ ಬರ್ತದೆ ಪಪ್ಪ ಪಂಡೇರಿ ಓಲ್ಲ ನಾನು ಕುಡ್ಲಾಡುಲ್ಲ ಬಸ್ ತಿಕ್ಕದು ಜಿಂಕ್ ವೆಯ್ಟ್ ಮಾಡ್ತೊಂದಿಲ್ಲ ಜಿಂಜ ಪುರ್ತಾನ ಪಂಡೆ ಅದಕ್ಕೆ ಪಪ್ಪ ಪಂಡೇರಿ ಬೇಗ ಬಲ್ಲ ಅಂತ ಕಟ್ ಮಾಡ್ತು ಬಿಟ್ಟಿರಿ ಎಂಕು ಶಾಕ್ ಕಟ್ಟದ ಆಯ್ತಾ ಅಂದ ಪಪ್ಪ ಯೂಶಲಿ ಕಾಲ್ ಮನ್ಪುಜಾರೆ ಅಂಚೆ ಇಂಕ ಪೊಡಿ ನಾನು ಸೀದಾ ಇಲ್ಲ ಜತ್ತದ ಜಿ ನಾನು ಅಂಗಡಿ ಜತ್ತದ ಆಯ್ತಾ ಅಂತ ಕೇಂದ್ರ ಅಂದ ಅಂಗಡಿ ಜಪ್ಪನಾಗ ಅಂಗಡಿ ಕ್ಲೋಸ್ ಎಂಕು ಫುಲ್ ಪೋಡಿ ಅಂದ ಪಂಡ ಎಂಕ್ಲ ಅಂಗಡಿ ಕ್ಲೋಸ್ ಮನ್ಪುಜ ವೆರಿ ರೇರ್ ಪಪ್ಪಗ್ ದೂರನ ಪ್ಯಾರಿತ್ತಂಡ ಯಾನಿಪ್ಪ ಎಂಕ್ಲ ಪ್ಯಾರಿತ್ತ ನಮ್ಮ ಉಂತುವೇರು ಕ್ಲೋಸ್ ಮನ್ಪುಜ ಅಂಚೆ ನಾನು ಇಲ್ಲಡೆ ಬತ್ತಕ್ಕೆ ಏನ ಗೊತ್ತಾಂಡು ದಾಯ್ತ ಅಂದ ಪಂಡ ಪಪ್ಪ ಅಂಗಡಿ ಪುನಗ ಇರ ಕಸ್ಟಮರ್ ಬತ್ತನಕ್ಲು ಪಂಡೇರಿಗೆ ಕಣ್ಣು ಪೂರ ಎಲ್ಲ ಆಗ್ತದೆ ದಾಯ್ತ ಟೆಸ್ಟ್ ಮನ್ಪಲ್ಲಿ ಎಂದು ಅಂಚ ಪಪ್ಪ ಟೆಸ್ಟ್ ಮನ್ಪೇರ ಕೂದಿತ್ತೇರು ಅವು ಜಾಂಡಿಸ್ ಆದಿತ್ತಂದು ಕನ್ಫರ್ಮ್ ಆದಿತ್ತು ನೀನು ಬಂದಾಗ ಪಂಡೇರು ಅಂಚ ಅವಳು ಆ ಪಂಡೇರಿಗೆ SC ಪೋಡುಂದು ಅಂಚ ಪಪ್ಪ ಪೋದಿತ್ತೇರು ಕರೆಕ್ಟ್ ನೆನಪಿಜ್ಜಿ ಪೋದಿಜ್ಜಾಂಡು ಟೆಸ್ಟ್ಗೆ ಪೋಯಿನಕ್ಲು ಬರಡಾತೆ ಹೆಂಗೆ ಪೋಡಿಗೆ ದಾಯ್ತ ಅಂದು ಮತ್ತೆ ಅವು ಕನ್ಫರ್ಮ್ ಆದಿತ್ತು ಜಾಂಡಿಸ್ ಅಂಚ ಕುಡ್ಲಾಗ ಬೈಯನಾಗ ಕುಡ್ಲಾಗ ಪೋಯಿರು ಚಿಕನ್ ಹಾಕ್ಲಿ ಮಾತ ಏನನ್ನ ಬರ್ರೆ ಬುಡ್ಜೇರಿ ನನ್ನ ಅಂಗಡಿಗೆ ಉಂತಾರ ಮಂಡೇರು ಹರಿ ಪೋಯಿ ಪಪ್ಪನೊಟ್ಟಿಗೆ ಹರಿ ಉಂತೇನೆ ಏತು ದಿನ ನಿಂಗೆ ಕರೆಕ್ಟ್ ಗೊತ್ತು SC ಅಡ್ಮಿಟ್ ಆದಿತ್ತೇರು ಜಾಂಡೀಸಿಗೆ ಅವು ಜಾಂಡೀಸ್ ಇಂಚ ಬರ್ತೇನೆ ಅಂತ ಪಂಡ ಟ್ಯಾಬ್ಲೆಟ್ ಸೈಡ್ ಎಫೆಕ್ಟ್ ಇದ್ದು ಡರ್ಮಟಾಲಜಿಸ್ಟ್ ಕೊರ್ನ ಟ್ಯಾಬ್ಲೆಟ್ ಉಂಡತೆ അതിന് ಸೈಡ್ ಎಫೆಕ್ಟ್ ಇರ್ದಾರ ಲಿವರ್ ಡ್ಯಾಮೇಜ್ ಆದ ಜಾಂಡಿಸ್ ಆದಿತ್ತು ಅಂಚ SC ಕರೆಕ್ಟ್ ನೆನಪಿಜ್ಜೆಂಕು 10 ದಿನ 16 ದಿನದನ್ನ ಅಡ್ಮಿಟ್ ಆದಿತ್ತೇರು ಅಡ್ಮಿಟ್ ಆದ ಕಮ್ಮಿ ಆದಿತ್ತು ಲಿವರ್ ಡ್ಯಾಮೇಜ್ ಐನ ಕ್ಯೂರ್ ಆದಿತ್ತು ಫುಲ್ಲು ಕ್ಯೂರ್ ಆದಿಜ್ಜಾಂಡು
ಮತ್ತೆ ಒಂದು 70% ಕ್ಯೂರ್ ಆದಿತ್ತಂದ್ರೆ ಕ್ಯೂರ್ ಆದ ಬುಕ್ಕ ಮೆಡಿಸಿನ್ ಪೂರ ಕೊರ್ದಿತ್ತೇರು ಇಲ್ಲ ದೆತ್ತೊಂಡೇರು ಅಂಚ ಪೊಬ್ಬ ಬರ್ತೇರು ಮೆಡಿಸಿನ್ ಪೂರ ದೆತ್ತೊಂಡೇರು ದೆತ್ತೊಂದು ಆ ಮೆಡಿಸಿನ್ ದೆತ್ತೊಂದುಲ ಐತಲ ಪಂಡ ಕ್ಯೂರ್ ಉಂದಾತಿಜಿ 100% ಕ್ಯೂರ್ ಆತಿಜಿ ಮೆಡಿಸಿನ್ ಪೂರ ದೆತ್ತೊಂದು ಬುಕ್ಕ ಸ್ಕಿನ್ ದೆಕ್ ಮರ್ದೆ ಮಂತದಿದ್ದಾನೆ ಕ್ಲೀನ್ ನೆಟ್ ಡರ್ಮಟಾಲಜಿಸ್ಟ್ ನೆಟ್ ಉಂತದಿತ್ತ ಸೈಡ್ ಎಫೆಕ್ಟ್ ಆಗಿ ಪಂಡದು ಸ್ಕಿನ್ ದಲ್ಲ ಚೂರು ಚೂರು ಸ್ಟಾರ್ಟ್ ಆದಿತ್ತು ಅಂಚ ಪೊಪ್ಪ ಬೇತೇರ್ ನಡೆ ಪೋಯಿರು BC ರೋಡ್ ಒಂಜಿ ಡಾಕ್ಟರ್ ನಡಿ ಎಲ್ಲ ಪಂಡದು ಪೋಯಿರು ನಿಕ್ ಎಂಚಿನ ಲಿವರ್ ಡ್ಯಾಮೇಜ್ ಆದ್ ಜಾಂಡಿಸ್ ಆಗಿ ನಾವು ಕಮ್ಮಿ ಆದಿಜ್ಜಾಂಡ 100%. ಏತ ಪರ್ಸೆಂಟ್ ಬಾಕಿ ಆಗಿತ್ತು ಅಂಚ 6 ನಡೆ ಪೋಯಿರು 6 ದಿನ ಮರ್ದು ಕೊರಿಯಿರು ಮರ್ದನ್ ಪೂರ ದೆತ್ತೊಂಡಿರು ಪೂರ ಡಾಕ್ಯುಮೆಂಟ್ ಪಂಡ ಟೆಸ್ಟ್ ದ ಪೂರ ಒಂದು ಡಾಕ್ಯುಮೆಂಟ್ ಪೂರ ತೋಜದು ತೆತ್ತೊಂದಿಲ್ಲ ಮಾತ್ರ BC ರೋಡ್ ಅಂಚ 6ನ ಮಾತ್ರೆ ಪೂರ ಕರೆಕ್ಟ್ ಆಗಿ ಫಾಲೋ ಮಂತೇರು ದಿನ ಸಲ ಕೊರಿಯರು ಮಾತ್ರ ಪೂರ ದೆತ್ತೊಂಡಿರು ಒಂಜಿ ಸಲ ಪೋಣಾಗ ಅರೆ ಪಂಡೇರು ನಿಕ್ಲು ಬೇತೇರು ನನ್ನ ತೂಲೆ ಆಪುಜಿ ಮೂಲು ಅಂಚ ಪಂಡೇರು BC ರೋಡ್ ಡಾಕ್ಟರ್ ಬುಕ್ಕ ಲಾಸ್ಟ್ ಇದಾಯ್ತ ಅಂತ ಪಂಡಿಂದ ಅವ್ ನೆತ್ತ ನಡುಟು ಪ್ರಶ್ನೆದಾರ ನಡೆ ಪೋಯ ಅವಳು ಜಿಂಜ ಪಂಡೇರು ಪಂಡೇನು ಪೂರ ಫಾಲೋ ಮಂತ ಪೂಜೆ ಪೂರ ಮಂತ ಅಭಿಷೇಕ ಮಾತ ದೋಷ ಪೂರ ಕ್ಲಿಯರ್ ಅಂತ ಮಂತ ಪನ್ನಲಾಗಿ ಪೂರ 100% ಮಂತ ಪ್ರಶ್ನೆದಾರ ಪಂಡೇನು ಬುಕ್ಕ ಇತ್ತೆಲ್ಲ ಮಂತೊಂದುಲ್ಲ ಪೂಜೆ ಪೂರ ತಿಂಗಳು ಗೊಂಜಿ ಪೂಜೆ ಪೂರ ಮಂತೊಂದುಲ್ಲ ನಿಕಟ ಪಂತೇನು ಆಲ್ರೆಡಿ ಅವ್ವಾಯಕ್ಕ BC ರೋಡ್ ಡಾಕ್ಟರ್ ಆಪುಜಿ ಪಂಡೇರತಿ ಬುಕ್ಕ ಪುಪ್ಪ ಎಂಚ ಗೊತ್ತಾನದು ಗೊತ್ತುಜ್ಜಿ ಉಡುಪಿದೊಂಜಿ ಆಯುರ್ವೇದಗ್ ಪೋಯಿಂದ ಆಯುರ್ವೇದ ಜಾಂಡಿಸ್ ಮರದೊಂದು ಕ್ಯೂರ್ ಆಪುನೊಂದು ಅಂಚ ಉಡುಪಿದ SDM ಹಾಸ್ಪಿಟಲ್ಗ್ ಪೋಯಂಕಲ್ ಮಾತ ಅವಳು ಜಿಂಜ ಸಮಯದ ಮರ್ದಗ್ ಜಾಂಡಿಸ್ ಕ್ಲಿಯರ್ ಅಂಡ್ ಲಿವರ್ ಡ್ಯಾಮೇಜ್ ಆಯ್ನ ಫುಲ್ ಸರಿಯಾಗಿ ಹುಷಾರಾಯ್ದು ಬಟ್ ಸ್ಕಿನ್ ದ ಈತ್ನ ಟೆಂಕ್ಲ್ ಮರ್ದೆ ಮಂತಿಜ್ಜಾಂಡ್ ಪೂರ ಈ ಜಾಂಡಿಸ್ ಉಂಡತೆ ಮಾತ್ರ ಸೈಡ್ ಎಫೆಕ್ಟ್ ಇರ್ದೈನ ಒಂದು ಡ್ಯಾಮೇಜ್ ಅವು ಪೂರ ಕ್ಲಿಯರ್ ಆದ್ರೆ ಜಾಂಡಿಸ್ ಪೂರ ಕ್ಲಿಯರ್ ಆದ್ರೆ ಸ್ಕಿನ್ ದ ವಾಪಸ್ ಸ್ಟಾರ್ಟ್ ಆದಿತ್ತು ಪಗನೆ ಸ್ಟಾರ್ಟ್ ಆದಿತ್ತು ಅಂಡ್ ಮೇನ್ ಇತ್ತೆ ಲಿವರ್ ಕ್ಲಿಯರ್ ಆಡಿತ್ತು ಅಂಚ ಐಕ್ ಇಂಪಾರ್ಟೆನ್ಸ್ ಕೊಟ್ಟು ಐನ ಪೂರ ಟ್ಯಾಬ್ಲೆಟ್ ದಿತ್ತೊಂದು ಸರಿಯಾಯಿರು ಹುಷಾರಾಯಿರು ಸ್ಕಿನ್ ಅಂಚೆನೆ ಇತ್ತು ಜೋರ್ ಅವನಿತ್ತು ಆ ಉಡುಪಿದನೆ ಮರ್ದದೆ ತೊಂಡೇರು ಸ್ಕಿನ್ ದೇಕಲ ಸ್ಕಿನ್ ದೇಕ ನಾಟದನ್ನೆ ಇಜ್ಜಿ ಕಮ್ಮಿ ಆಯ್ಜಿ ಸ್ಕಿನ್ ದ ಪ್ರಾಬ್ಲಮ್ ಅಂಚ ಐನ್ ಬುಡಿಯರು ಬೇತೆ ಮರ್ದು ರೀಸೆಂಟ್ ಆದ ಹೋಮಿಯೋಪತಿಗೆ ಪೋಯರು ಅವಲ ಕಮ್ಮಿ ಆತಿಜಿ ಇತ್ತೆ ಎಂಕ್ಲ ಸ್ಟಾರ್ಟ್ ಆತ ನಿಕ್ಲೆ ಗೊತ್ತಿಪ್ಪ ಪಂತೆ ಎಂಕ್ ಸ್ಟಾರ್ಟಿಂಗ್ ಪಂಡ ಎಲ್ಲಿಪ್ಪನ ಗಣ ಇತ್ತಿಂದು ಇತ್ತೆ ಚೂರು ಜಾಸ್ತಿ ಅವನುಂಡು ಸ್ಪ್ರೆಡ್ ಆಯ್ಲಕ್ಕ ಅವನುಂಡು ಉಪ್ಪ ಕರೆಕ್ಟ್ ಆಯ್ನ ಮರ್ದು ತಿಕ್ಕಂಡ ಯಾನ್ಲೈನ್ ಫಾಲೋ ಮಾಡ್ಪುಗ ಅಂದುಲ್ಲೆ ಉಪ್ಪಗೆ ಕರೆಕ್ಟ್ ಆಯ್ನ ಮರ್ದು ತಿಕ್ಕದಿಜಿ ಅಂಚ ಡರ್ಮಟಾಲಜಿಸ್ಟ್ ನಡೆ ಪೇರ ಪೋಡಿ ಹಾಕೊಂಡು ಅಂಚಿನ ಇನ್ಸಿಡೆಂಟ್ ಆತಂದು ಆ ಡರ್ಮಟಾಲಜಿಸ್ಟ್ ಕೋರ್ನ ಟ್ಯಾಬ್ಲೆಟ್ ಇರ್ದಾರ ಇದು ಪುರಾಂಡ್ ಆರ್ ಪಂದಿತ್ತೇರು ಹೈ ಡೋಸೇಜ್ ಪಂಡ ನೀರು ಪರೊಂದೆಪ್ಪುಡು ಉಪ್ಪನ ಲಿವರ್ ಮೇ ಬಿ ವೀಕ್ ಆದಿಪ್ಪು ಎಲ್ಲಿಪ್ಪನಗನೆ ದೊಕ್ಕ ಅಂಚ ಪುಪ್ಪಗೆ ಇಂಚ ಪುರಾಂಡ್ ಮಾತ್ರೆಗಳು ಇಂಚ ಆವಂದು ಬುಕ್ಕೊಂಜಿ ಅಣಂಜಿ ದುಂಬುದ ಬ್ಲಾಗ್ ಪಂದಿತ್ತೆ ಪ್ರಶ್ನೆ ತಾರಣಿ ನಂಬೊಂದು ಇಜ್ಜಂಡ್ ಒಂಜಿ ಇನ್ಸಿಡೆಂಟ್ ಆಯ್ಕೆ ನಂಬುವೆ ಅಂದ್ ದಾಯ್ತ ಗೊತ್ತುಂಡೆ ಪೊಪ್ಪನ ವಿಷಯ ಪುರಾರು ಕರೆಕ್ಟ್ ಆದ ಪಂತೇನೆ ಇಂಕ್ಲು ಪನಂದೇನೆ ಬುಕ್ಕ ದೈತ ಅಂತ ಪಂಡ ಪೊಪ್ಪ SC ಹಾಸ್ಪಿಟಲ್ ಇಪ್ಪನಾಗ ಅಂಗಡಿ ಆಣಿತ್ತೇನೆ ಇಂಕ್ಲ ಗ್ರೋಸರಿ ಅಂಗಡಿ ಆಣಿತ್ತೇನೆ ಎನ್ನ ಡ್ರೆಸ್ದ ಅಂಗಡಿ ನಾನು ಕ್ಲೋಸ್ ಮಂತಿತ್ತೆ ಪೋಂದೆ ಇಜ್ಜಂಡಿ ಅನ್ನು ಬಂದ್ ಮಂತಿತ್ತೆ ಫುಲ್ ಗ್ರೋಸರಿ ಅಂಗಡಿ ಯಾನೆ ಮೇಂಟೈನ್ ಮಾಡ್ಕೊಂತಾನೆ ಯಾನೆಲ್ಲ ಎಲ್ಲೇ ಸಿಕ್ಕ ಫುಲ್ ಹೆಲ್ಪ್ ಮಾಡ್ಕೊಂಡಿರ್ತೇವೆ ಪೊಪ್ಪನೊಟ್ಟಿಗೆ ಹರಿ ಇರ್ತೇನೆ ಅಂಚ ಒಂಜಿ ದಿನ ಸಡನ್ ಪಂಚಬೇನೆ ಸ್ಟಾರ್ಟ್ ಆಡು ಎಂಚಿನ ಪಂಚಬೇನೆ ಅಂತ ಪಾಂಡ ಒಂಜಿ ಸೈಡ್ ಮುಳು ಇಂಚ ಕರುಳಿ ನೆತ್ತಲ ಕಂಟ್ರೋಲ್ ಮಾಡ್ತಾರೆ ಜನ ಬುಳಿಪೇರ್ರೆ ಬರುತ್ತೇನೆ ಅಂಚಿನ ಪಂಚಬೇನೆ ಸ್ಟಾರ್ಟ್ ಆಂಡ್ ಅಂಚ ಡಾಕ್ಟರ್ ನಡೆ ಪೋಯಿರು ಬಿಟ್ಲಾಗ್ಲೆ ಚಂದ ಪೋಯಿರು ಪೋನಾಗ ಒಂದು ಹೆಚ್ಚಿನ ಸ್ಟೋನ್ ಕಿಡ್ನಿ ಸ್ಟೋನ್ ಒಂದು ಕನ್ಫರ್ಮ್ ಮಾಡಿ ಮರದ ಪುರದೆ ತೊಂಡೆ ಈ ವಿಷಯ ನಾನು ಇಲ್ಲಲ್ಲಿ ಬಂದಿತ್ತೆ ಅಂಡ ಪುಪ್ಪಡ ಪಂತಿನ್ನಿದ್ದೆ ಆಯ್ತು ಪಂಡ ಪುಪ್ಪಗ ಟೆನ್ಷನ್ ಆಗ್ತದೆ ಅಂಚ ಪುಪ್ಪ ಗೊತ್ತೇ ಜನ ವಿಷಯ ಯಾನ್ ಮರ್ದು ಮಂತೊಂದಿತ್ತೆ ಬುಕ್ಕ ಪುಪ್ಪ SC ಬತ್ತೇರು ಬುಕ್ಕ ಇಂಕ್ಲು ಪ್ರಶ್ನೆದಾರ ನಡೆ ಪೋಯನ್ ಪಂಡತೆ ಪ್ರಶ್ನೆದಾರನವಳು ಪುಪ್ಪನ ವಿಷಯ ಪೂರ ಕರೆಕ್ಟ್ ಪಂಡೇರು ಬುಕ್ಕ ಎನ್ನ ಜಾತಕದ ಪಂಡೇರು ಸ್ಟೋನ್ ಸಮಸ್ಯೆ ಎಲ್ಲ ಬರ್ಕೊಂಡು ನಿಂಗೆ ಜಾಗ್ರತೆ ಆವಡುದು ಇಂಕ್ ಶಾಕ್ ಇಂಕ್ ಆಲ್ರೆಡಿ ಸ್ಟಾರ್ಟ್ ಆದಿತ್ತು ಸ್ಟೋನ್ ಸಮಸ್ಯೆ ಜಿಂಜ ವಿಷಯ ಪೂರ ಕರೆಕ್ಟ್ ಆದ ಪಂಡೇರು ಅಂಕ ಅಂಚೆ ಇಂಕ್ ಆತ್ನೆಟ್ ಯಾನು ಪ್ರಶ್ನೆ ಪೂರ ಸುಳ್ಳುಂದು ನೆನತಿತ್ತೆ ಪೂರ ಅಂಚತ್ತ ಅಂದಾಜಿ ಗೆಸ್ ಮನ್ಪುನೆಂದು ಬಟ್ ಆರ್ ಎನ್ನ ವಿಷಯ ಕರೆಕ್ಟ್ ಆದ ಪಂಡಾಗ ಇಂಕ್ ಮೇ ಬಿ ಸತ್ಯ ಆದಿಪ್ಪೇರ್ಲ ಯಾವ ವಿಷಯ ಉಂಡು ದಾಯ್ತನ ವಿಷಯ ಉಂಡು ಅಂಡ್ ಅವೇ ಒಂದು ಇನ್ಸಿಡೆಂಟ್ ಸೊ